ಆಫೀಸ್ ಹಿಡಿದು ಪಿರ ಬನ್ನಗ ಕಡೆಸಂಡು ಸಾಕಾತಂಡು ಚೋರ್ ಪಡ ಆವಂದುಂಡು ದಾದಾ ಮಲ್ಪುನಿ ಪಣದು ಗೊತ್ತಾ ಒಂದಿಜ್ಜಿ ಮಲ್ಲೆಜ್ಜಿ ಒಂದೇನು ಮಲ್ಪೊಲೆತೆ ಈ ಅಟ್ಟಿಲ್ದ ಪುದರ್ ನಿಕ್ಲೆ ಇತ್ತೇನೆ ಗೊತ್ತಾಂಡ ನಮಕ್ಕೆ ಇತ್ತೇನೆ ಕಮೆಂಟ್ಸ್ ಹಿಡಿತೀರಿ ಪಾಲೆ ದಾಯ ಪಂಡ ವಿಡಿಯೋ ಸಂಪೂರ್ಣ ತುಯ್ಯರಡ ನಿಕ್ಲೆ ಗೊತ್ತಾಪುಂಡು. ನಮಸ್ಕಾರ, CountNCook ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮರಿ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ. ನಿಕ್ಲೆ ವಿಡಿಯೋ ಇಷ್ಟ ಆಯ್ನೆಲ್ಲ ಲೈಕ್ ಕೊರ್ರೆ ಖಂಡಿತ ಮರೆಪಡೆ ದೋಸ್ತಿ ಆಡ್ಲಿಡ ಅಂಚಿನ ಶಾರ್ಲ ಮಲ್ಪಡೆ ಚೂರ್ಲ ಪೊರ್ತು ವ್ಯರ್ಥ ಮಲ್ಪಂದೆ ಆಕ್ಟಿಲ್ ಸುರ್ ಮಲ್ಪಗ ಸುರ್ಕಾದ ಒಂಜಿ ಮಸಾಲೆ ಮಲ್ತೊಂಗ ಆಯ್ಕ್ ಪೊಡಾದ ಇಂಚಿನ ಒಂಜಿ ಬ್ಲೆಂಡೆ ಜಾರಡ ಒಂಜಿ ಇಂಚಿದಾತ ಶುಂಠಿ ಅಂಚಿನ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ತೆತೊನ್ಲೆ ಅರ್ಧ ಕಟ್ಟೆದಾತ ಪುದೀನ ತೊಪ್ಪು ಅಂಚಿನ ಕಾಯಿ ಮುಂಚಿ ಗೆಂತದ ಪದ್ರಾಡೆದಾತ ಇತ ಒಂಜಿ ಕಟ್ಟೆದಾತ ಒಟ್ರಾಸಿ ಮೂರ್ದಿತ್ತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪುನು ತಲ್ಲಲೆ ಕಡೆವರೆ ಬೋಡುಪ್ಪು ನಾತೆ ನೀರು ಗೆಲಸದು ಮಿಕ್ಸಿ ಚಾಲ್ ಮಲ್ತದು ಈ ನಮನೆ ಸಣ್ಣ ಬಕ ದಪ್ಪ ಕಡಲೆ ಇತ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ 50 ml ದಾತ ತಾರಾಯದ ಎಣ್ಣೆ ಬೆಚಾನ್ಪ್ಲೆ ಒಂದು ನಮ್ಮವೇ ತಾರಾಯಡೆ ನಮ್ಮವೇ ಕೊಪ್ಪರುಡು ದೇದಿ ನಂಚಿತ್ತಿನ ಕೋಲ್ಡ್ ಪ್ರೆಸ್ ಎಣ್ಣೆ ಕಾಯೊಂದು ಬನ್ನಗ ಒಂಜಿದೆ ಚಮಚದಾತ ಬೀರ್ದರಿ ಪಾಡ್ಲೆ ಇತ 4 ಸಣ್ಣ ಮೂರ್ದಿತ್ತಿನ ನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ 3 ರೇಗ್ ಹ್ಯಾಂಡ್ ಚಾಪರ್ ಗಲಸಂಡೆ ಎಡ್ಡೆ ಒಂಜಿ ಇಲ್ಲಿ ಚಮಚದಾತ ಒಪ್ಪೆರ್ಕದ ಮಕ್ಳೆ ನೀರುಳ್ಳಿ ಬಾಡೊಂದು ಬನ್ನಗ ಒಂಜಿಲಿ ಚಮಚೆಡ್ ಪತ್ತು ನಾತ ಮಂಜಲ್ ಪಾಳ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಇತ್ತೆ ಒಂತೆ ದುಂಬ ಅರೆದಿನ ಮಸಾಲೆನ ಸಂಪೂರ್ಣ ಪಾಡೊಂದು ಮತ್ತೊಂದು ಅವಿನ ಬೇಪಾಲೆ ತುರತ್ ಮೈಪುನಿ ಬುರ್ಜಿ ಇತ್ತೆ ಮಸಾಲೆ ಬೇಯ್ತಿ ಬಕ್ಕ ಅಡಿ ಬುಡ್ರೆ ಸುರು ಆಯ್ ಬಕ್ಕ ಪದ್ರಾಡ್ ಪುಡತ್ತೀತಿನ ಚಿತ್ತಿನ ಪಜ್ಜಿ ತೆತ್ತಿ ಪಾಡ್ಲೆ ತುಲೆ ಇಂಚಿನ ಅಟ್ಟಿಳ್ಳು ಜಾಗ್ರತೆ ಬೋಡು ಉಪ್ಪು ಕಸಾಪಿನ ಸಾಧ್ಯತೆ ಉಂಡು ಐಕ್ 3/4 ಎಲೆ ಚಮಚದಾತ ಉಪ್ಪಿರ್ಕದ ಒಂತೆ ತೂ ಕಡಿಮೆ ತೀದ ಮಕ್ಳೆ ತುಲೆ ಅರುಟು ಬುಡ್ಪಾ ಒಂದು ಮಕ್ತೊಂಡ ಆಂಡ್ ಮಸ್ತ್ ಪುಡಿ ಮಲ್ಪುನಿ ಬುಡ್ಚಿ ಲಾಯ್ಕ್ ಆಪುಜಿ ತುಲೆ ಇಂಚ ತುಂಡು ತಲಕ ಆ ಒಂದು ಬನ್ನಾಗ ಶೋಕ್ ಹಾಪುಂಡು ಇತ್ತೆ ತೆತ್ತಿ ಮಸಾಲೆದ ಬಣ್ಣನು ಲಾಯ್ಕ್ ಒಯ್ತೊಂದುಣತೆ ನನ್ನದಾಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪೊಲೆ ಹೇ ಆಫೀಸ್ ಹಿಡ್ಪಿರ ಬನ್ನಾಗ ಕಡೆಸಿನ ಪಗ ಸಾಕಾಯನ ಪಗ ಜೋರ್ ಬಡಾಯನ ಪಗ ಮಲ್ಪೆರ ಆಪಿನಂಚಿತ್ತಿನ ಅಟ್ಟೆಲ್ ತಯಾರಾತಂಡು ಈ ರೆಸಿಪಿ ನಿಕ್ಲಿ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಲೆ ಏನು ಚಾತನ್ ಪಂಡದ ನನ್ನ ಬರ್ಪಿನಂಚಿತ್ತಿನ ಮಸ್ತ್ ರೆಸಿಪೀಸ್ ಕಾದು ಕಾತೊಂದು ಪ್ಲೇ ಸೊಲ್ಮರೆ ಚಾವ್ ಕುಡ್ಬಾ ಟೇಕ್ ಕೇರ್.